ಎಂಕುಲ್ ರಿಕ್ಷಾ ಡ್ರೈವರೇ ಸಾದಿಡ್ ಕಾಪುನ ದೇವರಿಯೇ ದಾದಾ ಮರ ಬಾರಿ ಬರ್ಲಾತ ಸೇಪದ ಬೆಲೆ ಬರ ಮಲ್ಪದ ಅಂದಿ ಆಯ್ತಾರತ್ತೆ ಅಂಚೂರು ಅಜ್ಜೆಟ್ ಉಪ್ಪತ್ತೆ ಅಂಚೂರು ಸೇಪದ ಬರ ಬೇಲೆ ಮಂತ್ ಬರ್ತೀನಿ ಐಟ್ಲ ವಾಯಿಲ್ ಬಾರ್ದು ಒಂಜಿ ಮಸಾಜ್ ಮಲ್ತೆ ಮಾರೆ ತಾರಪುರ ಅಂತವ್ರ ತನಕ ಮಸಾಜ್ ಮಿಷಿನ್ ಬುಡಿಯ ತರಕ್ ತಾರಪುರ ಗಿರ್ರಾಂಡು ಮರತ್ತು ಪೋತಿನ ಪೂರ ನೆನೆಪಾಂಡು ಅಂಚಿನ ದಾದಾ ಪಾಂಡ್ಯ ಅವೇ ನೆನೆ ಬರೊಂದಿಜ್ಜಿ ಅಲ್ಲೇ ಪಟ್ಟಿ ಲೋಕ ರಿಕ್ಷಾಡ್ ಬರ್ತೀನಿ ಹೇಳೋಕ ಅಣ್ಣ ದೂರ పోయి లోక అన్న పటాకీ కానీ ರಿಕ್ಷಾಡ್ పోనక బస్సుటే పోತೀನಿ మే ಇತ್ತೆ ಪೂರ ಪಟಾಕಿನ ಪೂರ ಬಸ್ಸುದ ಕಣ ರಿಜ್ಜಿಗೆತ್ತ ಕೇಸ್ ಮಾಡಿವರಿಗೆ ಅಂಚಪ್ಪ ಪಟಾಕಿ ಪೂರ ದೆತ್ತೊಂದು ಬನ್ನಾಗ ಬಸ್ ತಿಕ್ಕನ್ ಬಸ್ಗೆ ಮಿತಾರ ಅಂತ ಉಪೆ ಕಂಡಕ್ಟರ್ ಬಸ್ ಮಿತಾರ ಪೂಜಿ ಅಂಚ ಅಲ್ತುರ್ದು ಇಡೆ ಮುಟ್ಟ ರಿಕ್ಷೋಡ್ ಬತ್ತಿ ಪಟಾಕಿ ಎತ್ತದಂತಾರೆ ಪಟಾಕಿನ ಬೀಡಿ ಪಟಾಕಿ ಚೊರೆ ಮಾಡ್ತದ ₹5 ರಿಕ್ಷಾಗೆ ಎತ್ಕೊರಿಯಾಗಿ ರಿಕ್ಷೋಗೆ ₹200 ಈ ಲೋಕ ಕುರ ಕಟ್ಟು ನೆಕ್ಲ ಅವ ಆಪಿ ನೆಕ್ಲ ಸರಿಯಾಡು ಮಾರ ಪಟಾಕಿನ ಬೀಡಿ ಪಟಾಕಿ ಚೊರೆ ಮಾಡ್ತದ ₹5 ರಿಕ್ಷಾಗೆ ಎತ್ಕೊರಿಯಾಗಿ ರಿಕ್ಷೋಗೆ ₹200 ಚಾನಲ್ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಸೈಡ್ ಇಡಿತಿನ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪ್ಲೆ ನೆಕ್ಸ್ಟ್ ವಿಡಿಯೋದ ನೋಟಿಫಿಕೇಶನ್ ಬರ್ಕೊಂಡು ಥ್ಯಾಂಕ್ ಯು.